ಎಂಚಿನ ಶೀತ ಕಫ ದೊಂಡೆ ಕಟ್ಟುನ ಇತ್ತುಂಡಲ ಅವು ನಮ್ಮ ಅಮ್ಮ ದೊಡ್ಡನಕ್ಲು ಪೂರ ಮಂತ್ ಕೊರೊಂದು ಇತ್ತಿನ ಈ ಒಂಜಿ ಕಷಾಯನ ಪರಂಡ ರಪ್ಪ ಉಂತುಂಡು. ಈ ವಿಡಿಯೋ ತೂಲೆ, ವಿಡಿಯೋದ ಬಗ್ಗೆ ನಿಕ್ಲ ಫೀಡ್ಬ್ಯಾಕ್ ಕೊರಿಯರ್ಲ ಮರಪುರ್ಚಿ. ಹಲೋ, ನಮಸ್ಕಾರ ಪುರಿಗ್ಲ, ಎಂಚೊಲ್ಲರ್ ಮಾತಿರ್ಲ? ಒಂಜಿ ರಡ್ಡ್ ಮೂಜಿ ದಿನ ಆಂಡ್ ಯಾನ್ ವೀಡಿಯೋ ಪಾಡ್ದಿಜ್ಜಂಡ್. ಪಂಡ ಒಂಚೂರು ಶೀತಲ ಆದಿತ್ತಂಡು, ಬೊಕ್ಕ ಬಿಸಿಲೆತ್ತೆ ಉಂತೆ. ಉಂದು ಯಾನಿನಿ ಒಂಜಿ ನೆತ್ತನಿ ಶೀತಗೆ ಸಂಬಂಧಪಟ್ಟಿನೇ ವೀಡಿಯೋ ಪಾಡ್ಗೆ ಪಂದು ಪಂದುಲ್ಲದೆ. ಅದು ಪಂಡ ಎಡ್ಡೆ ಮುಚ್ಚದ ಒಂಜಿ ಲಾಯ್ಕದ ಕಷಾಯ. ದುಮ್ಮು ನಿಕ್ಲೆ ಪೂರ ಗೊತ್ತಿಪ್ಪು ಸುಮಾರು ಜನಕ್ಕೆ. ಊರುಡುಪ್ಪುನಾಗ ಎಂಕ್ಲೆಗ್ ಎಲ್ಲಿ ಉಪ್ಪುನಾಗ ಇತ್ತೆಲ ಇತ್ತೆಲ ಆತೆ ಶೀತ ಪೂರ ಜಾಸ್ತಿ ಆಂಡ ಅಮ್ಮ ಮಿನಿ ಇತ್ತೇರಂಡ ಆರು ಬತ್ತಿತ್ತೇರಂಡ ಯಾನ್ ಅರ್ಡನೆ ಪನ್ಪುನಿ. ಆರೊಂಜಿ ಲಾಯ್ಕ್ ಎಡ್ಡೆ ಮುಂಚದ ಕಷಾಯ ಮಂತ್ ಕೊರ್ಪೆರ್. ಬಾರಿ ಶೋಕ ಆಪುಂಡು. ಒಂಜಿ ರಡ್ಡ್ ಮೂಜಿ ದಿನೊಟು ಎಂಚಿನ ಶೀತ ಇತ್ತುಂಡಲ ಕಮ್ಮಿ ಆಪುಂಡು. ಬೊಕ್ಕ ಈ ದೊಂಡೆ ಕಟ್ಟುನ ಕಫ ಪೂರ ಇಪ್ಪುಂಡತೆ, ಅವು ಪೂರ ನೀರಾದೆ ಪೋಪುಂಡು ಪನೊಡಾತ್ರೆ. ಇವನ್ ಯಾನ್ ಒಂದು ಒಂಚೂರು ಪಂಡ ಮೆಯ್ ಒಂಚೂರು ಬೆಚ್ಚ ಐತಿನ, ಜಾಸ್ತಿ ಇಜ್ಜಂಡ್. ಮರ್ದದಲ್ಲದೆ ತೊಂದಿಜ್ಜಿ, ಶೀತಗ್ಲ ದಾಲ ಮರ್ದದೆ ತೊಂದಿಜ್ಜಿ. ರಡ್ಡ್ ಮೂಜಿ ದಿನೊರ್ದಿಂಚಿಂದುವೆ ಕಷಾಯ ಮಂತ್ ಪರೊಂದುಲ್ಲೆ. ಇತ್ತೆ ಸ್ವರಲ ಕ್ಲಿಯರ್ ಆತುಂಡು, ಕಫ ಬೊಕ್ಕ ತೆಮ್ಮಲ ಕಮ್ಮಿ ಆತುಂಡು. ಈ ಎಡ್ಡೆ ಮುಂಚದ ಕಷಾಯ ಎಂಚ ಮನ್ಪುನಿ ಪಂದ್ ಪಂದ್ ಕೊರೊಂದುಲ್ಲೆ. ಬಾರಿ ಲಾಯ್ಕ್ ಆಪುಂಡು, ನಿಕುಲು ಟ್ರೈ ಮನ್ಪುಲೆ. ಪಂಡ ಇತ್ತೆ ಈ ಚಳಿಕ್ ಮಸ್ತ್ ಜನಕ್ಕೆ ಶೀತ ಪೂರ ಉಂಡು. ಬೊಕ್ಕ ನಮ್ಮೊಂದು ಊರುದ ಅಮ್ಮನಕ್ಲು ಪೂರ ತುಂಬ ಮಂತೊಂದಿತ್ತಿ ನಾವು ದಲ ಜೀವಗು ನಮ್ಮ ಒಂದು ಶರೀರಗುದಲ ಹಾಳಿಪ್ಪುಜಿ. ಸೊ ಈ ವಿಡಿಯೋ ಪೂರ್ತಿ ತೂಲೆ, ನಿಕುಲು ಟ್ರೈ ಮನ್ಪುಲೆ. ವಿಡಿಯೋದ ಬಗ್ಗೆ ಎಂಕ್ ನಿಕಲ್ನ ಅಭಿಪ್ರಾಯನ ಪಲ್ಲೆ. ಅಂಚನೆ ಈ ಕಷಾಯನ ನಿಕುಲು ಬೇತೆ ತರಟ್ ಮಂತೊಂದಿತ್ತಿನ ಐಲ ಎಂಕ್ ಪಂದ್ ಕೊರ್ಲೆ. Thanks ಪೂರೆರೆಗ್ಲ. ಯಾನ್ ಪನ್ಲೆಕ್ಕನೆ ನೆಕ್ ಈ ಎಡ್ಡೆ ಮುಂಚಿದ ಕಷಾಯ ಮನ್ಪೆರೆ ನಂಕ್ ಮೇಯ್ನ್ ಅದು ಬೋಡಾಪಿನಿ ಎಡ್ಡೆ ಮುಂಚಿ. ಬಾರಿ ಲಾಯ್ಕ್ ಆಪುಂಡು. ದೊಂಡೆ ಕಟ್ಟದಿತ್ತುಂಡ, ದೊಂಡೆ ಮಕ್ಕೊಂದಿಪ್ಪುಂಡತ್ತು, ಬೊಕ್ಕ ದೊಂಡೆ ಬೇನೆ, ಅಂಚನೆ ಎದೆಟ್ ಕಫ ಕಟ್ಟಿಲೆಕ ಆದಿತ್ತುಂಡ, ಶೀತ ಆದಿತ್ತುಂಡ ಖಾಲಿ ಕಷಾಯ ಪರಂಡ ಯಾ ಒಂಜಿ ರಡ್ಡ್ ಮೂಜಿ ದಿನ ಪರಂಡ ಪೂರ್ತಿ ಕ್ಲಿಯರ್ ಆಪುಂಡು. ಎನ್ನ ಸ್ವರ ಪೂರ ಪೋದಿತ್ತುಂಡು. ಯಾನ್ ಒಂಜಿ ರಡ್ಡ್ ಮೂಜಿ ದಿನೊರ್ದಿಂಚಿ ಈ ಕಷಾಯದಿದ್ದು ಪರೊಂದುಲ್ಲೆ. ಅಂಚನೆ ಆಲ್ಮೋಸ್ಟ್ ಒಂಚೂರು ಕ್ಲಿಯರ್ ಆತುಂಡು. ಈ ಒಂಜಿ ಅತ್ತಂಡ ರಡ್ಡ್ ಚಮಚದಾತ್ ಎಡ್ಡೆ ಮುಂಚಿ ದೆತ್ತು ನೋಡು. ನಂಕ್ ಒರ ಇತ್ತೆ ಕಾಂಡೆ ಕಷಾಯ ಮಂತಿ ಅಂಡ ಇನ್ ಬಯ್ಯಗ್ಲ ಪರೊಲಿ, ದಾಲ ತೊಂದರೆ ಇಜ್ಜಿ. ರಡ್ಡ್ ಚಮಚದಾತ್ ಪಡೆ ರಡ್ಡ್ ಸರ್ತಿ ಮನ್ಪುಂಡ ಪರ್ಪುಂಡ ರಡ್ಡ್ ಚಮಚದಾತ್ ದೆತುನ್ಗ ನೇನ್ ಪೊಡಿ ಮನ್ಪೊಡು. ನಿಕ್ಲು ಗುದ್ದುದು ಪೊಡಿ ಮಂತುಂಡಲ ಯಾವು, ಅತ್ತಂಡ ಮಿಕ್ಸಿಗೆ ಪಾಡ್ದ್ ಐನ್ ಒಂಜಿ ತಿರ್ಗದ್ ಪೊಡಿ ಮಂತುಂಡಲ ಎಡ್ಡೆನೆ ಆಪುಂಡು. ಅಂಡ ನಿಕುಲು ಅಂಗಡಿಡ್ ತಿಕ್ಕುಂಡದು ಎಡ್ಡೆ ಮುಂಚಿದ ಪೊಡಿ, ಐನ್ ಒಯ್ ಕಾರ ಒವು ಕಾರಣಗ್ಲ ಯೂಸ್ ಮನ್ಪೊಡ್ಚಿ. ದಾಯೆ ಪಂಡ ಮಿಕ್ಸ್ ಇಪ್ಪುಂಡು. ಎಡ್ಡೆ ಮುಂಚಿ ಕಂತುದು ಅತ್ತಂಡ ನಮ್ಮ ಇಲ್ಲಡಿತ್ತಿನ ಐನೇ ಗುದ್ದುದು ಪೊಡಿ ಮಂತಿಂಡ ಮಸ್ತ್ ಎಡ್ಡೆ. ಯಾನ್ ಆಲ್ರೆಡಿ ಈ ಎಡ್ಡೆ ಮುಂಚಿನ ಸಣ್ಣ ಪೊಡಿ ಮಂತದಿ ಒಂದೆ. ನಿಕ್ಲೆಗ್ ಇಲ್ಲಡೆ ಪೊಡಿ ಮಂತದ ಎಡ್ಡೆ ಮುಂಚಿ ಅಂಡ ಗಮ್ಮದ ಬರ್ಪುಂಡು, ಐತ ಪರಿಮಳ ಉಂಡತಿ ನಿಕ್ಲೆ ಕೇನಗನೆ ಗೊತ್ತಾಪುಂಡು. ಇತ್ತೆ ಇಂದು ಈತ್ ಪೊಡಿ ಯಾವು. ಯಾನೊಂಜಿ ರಡ್ಡ್ ಜನಕ್ ಪರ್ಪುನತ್ ಕಷಾಯ ರಡ್ಡ್ ಪೊರ್ತುಗು ಒರನೆ ಮಂತಿಪೆ. ಒಂಜಿ ಚಮಚ ಯಾವು. ದಾಯೆ ಪಂಡ ಮಗಲೆಗ್ಲ ಕೊರುಡು, ಅಲ್ ಮಸ್ತ್ ಖಾರ ಅಂಡ ಪರ್ಪುಜಲ, ಐಕ್ ಈತ್ ದೆತೊಂದುಲ್ಲೆ. ಇಂದು ನನಲ ಒಂಚೂರು ಸ್ಟ್ರಾಂಗ್ ಇಪ್ಪುಡು, ಬೇಗ ನಂಕ್ ಒಂದು ಶೀತ ಕಮ್ಮಿ ಆವಡಂಡ ನೆಕ್ ದಾದ ಅನ್ಪುಡು ಪಂಡ ಒಂಜಿ ತುಂಡು ಶುಂಠಿ ಪಾಂಡಲಿ ಇಡ್ಡೆ. ಅಂಡ ಇನ್ನು ಗುದ್ದುದು ಪಾಡುಡ. ಐಕೆ ಯಾನ್ నేను ಒಂಜಿ ಗುದ್ದುನ ಕಲ್ಲಿಗೆ ಪಾಡೊಂದೆ. ಅಂಚೆನೆ ರಡ್ಡರಿ ಬೊಳ್ಳುಳ್ಳಿ ಪಾಡೊನ್ಲೆ. ನಿಕ್ಲು ಬೊಳ್ಳುಳ್ಳಿ ತಿನಂದಿನಕ್ಲು ಅಂಡ್ಲ ಬೊಳ್ಳುಳ್ಳಿನ ಒಂದು ಪಾಡಂದೆ ಕುಲ್ಲುಲ್, ತೊಂದರೆ ಇಜ್ಜಿ. ಬೊಳ್ಳುಳ್ಳಿ ಪಂಡ ದಾನಪುಂಡು ಪಂಡ ಶೀತ ಬೇಗ ಕಮ್ಮಿ ಆಪುಂಡು. ಬೊಕ್ಕ ಮಸ್ತ್ ಎಡ್ಡೆ ವಾಯಿಗ್ ಪೂರೆಲ್ಲ ಬೊಳ್ಳುಳ್ಳಿ ಮಸ್ತ್ ಎಡ್ಡೆ. ಎಕ್ ಪಿರುಂಜಿಂಚಿನ ಪಂಡ ಒಂಜಿ ಕಾಲು ನೀರುಳ್ಳಿನ ಕಟ್ ಮಂತದ ಪಾಡೊನ್ವೆ. ನೇನ್ ಪೂರ ಒಂಚೂರು ಗುದ್ದುದು ನಮ್ಮ ಕಷಾಯಗ್ ಪಾಡ್ಯನ ಉಂಡತಿ. ಎಡ್ಡೆ ಮುಂಚಿದ ಕಷಾಯ ಮಸ್ತ್ ಸ್ಟ್ರಾಂಗ್ ಆಪುಂಡು. ಶೀತ ಪೂರ ಆದಿತ್ತುಂಡ ಬಾರಿ ಬೇಗ ಪಂಡ ಗುಣ ಆಪುಂಡು. ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ. ನೀನು ಫಸ್ಟ್ ಗುದ್ದುನ್ಗ ಉಂತೆ. ಉಂದೇನ್ ಪೂರ ಉಂಡತಿ ಒಂಚೂರು ನಮ್ಮ ಗುದ್ದುದು ಪಾಡೊಂಡ ಎಡ್ಡೆ. ದಾಯ ಪಂಡ ಬೇಗ ಐತ ರಸ ಬುಡ್ಪುಂಡು. ತುಲೆ, ಇಂಚ ಗುದ್ದೊಂದೆ ಗುದ್ದೊಂದೆ ಪಾಡೊನ್ಗ. ಈತ್ ಯಾವು. ಇತ್ತೆ ಕಷಾಯ ಮನ್ಪೆರೆನೆ ಯಾನೊಂಜಿ ಪಾತ್ರೆನ ದೆತ್ತೊಂದೆ. ಐಕ್ ಒಂಜರೆ ಲೋಟೆದಾತ ನೀರು ಪಾಡೊಂದುಲ್ಲೆ, ಯಾವೀತ್. ನೆಕ್ಕಿತ್ತೆ ಈ ಪೊಡಿ ಮಂತ ದೀತೇತ ಎಡ್ಡೆ ಮುಂಚಿದ ಪೊಡಿ ಐನ್ ಪಾಡೊಂದುಲ್ಲೆ. ಗುದ್ದುದು ದೀತೇತ ಈ ಶುಂಠಿ ಬೊಳ್ಳುಳ್ಳಿ ಬೊಕ್ಕ ನೀರುಳ್ಳಿ ಐನ್ಲ ಪಾಡೊಂದುಲ್ಲೆ. ನಿಕ್ಲು ಶುಂಠಿ ಬೊಳ್ಳುಳ್ಳಿ ತಿನ್ನನ್ನಕ್ಲಾಂಡ ಶುಂಠಿ ಬೊಳ್ಳುಳ್ಳಿನ ಸ್ಕಿಪ್ ಮನ್ಪುಲೆ, ದಾಲ ತೊಂದರೆ ಇಜ್ಜಿ. ಸಾರಿ, ನಿಕ್ಲು ನೀರುಳ್ಳಿ ಬೊಳ್ಳುಳ್ಳಿ ತಿನ್ನನ್ನಕ್ಲಾಂಡ ನೀರುಳ್ಳಿ ಬೊಳ್ಳುಳ್ಳಿನ ಸ್ಕಿಪ್ ಮನ್ಪುಲೆ, ಅಂಡ ಶುಂಠಿ ಪಾಡಲೆ. ಒಂಚೂರು ಉಂಡತಿ ಬೆಲ್ಲನ್ಲ ಗುದ್ದುದು ಪಾಡು ನೋಡು. ದಯಪಂಡ ಖಾರ ಖಾರ ಅವು ಒಂಚೂರು ರುಚಿ ಆಪುಂಡು. ಪಂಡ ದೀಜಿಂಡ ಖಾರ ಖಾರ ಕೆಲವು ಪರ್ಪುಜರ, ಅವಲ ಜೋಕ್ಲೆ ಕೊರುಪುನಂಡ ಖಾರ ಅಕ್ಲು ಪರ್ಪುಜ. ಐಕೋಸ್ಕರ ಒಂಚೂರು ಬೆಲ್ಲ ಪಂಡ ನಂಗೆ ಪರಿಯರೆಲ್ಲ ಎಡ್ಡೆ ಆಪುಂಡು. ಈತನಿಕ್ ಪಾಡೋಡಾಯಿನಿ. ನೇನೊಂಚೂರು ಇಂಚ ಕಲಪ್ಪದ್ ಕಲತೊಂದು ನಿಕುಲು ದಾದ ಅನ್ಪುಲೆ. ಸ್ಟವ್ ಮಿತ್ತ ದೀದ್ ಇಂದು ಮಲ್ಲ ಸೂವೆ ದೀದ್ ಎಡ್ಡೆ ಕೊದ್ದಿಯರೆ ಬುಡುಡು. ಇಂದು ನಮ್ಮ ಒಂಜರೆ ಲೋಟೆ ನೀರು ಪಾಡಂದಿತ್ತಂಡ ಒಂಜಿ ಲೋಟೆದಾತ ಅವು ಕಮ್ಮಿ ಆವಡು. ಪಂಡ ಅರ್ಧ ಲೋಟೆದಾತ ನೀರು ಕಮ್ಮಿ ಆದ್ ಒಂಜಿ ಲೋಟೆದಾತ ಆವಡು. ಆತ ಶೋಕು ಕೊದಿಪೊಡು. ಆತನಿಗೆ ನಂಗೆ ಕಷಾಯದ ಉಂಡತೆ ಆಯ್ತ ರಸಪುರ ಲಾಯ್ಕ್ ಬುಡ್ದು ಎಡ್ಡೆ ಆಪುಂಡು. ಕೊದ್ಯಡುಂದು ಶೋಕುಡೆ. ತುಲೆ, ಲಾಯ್ಕ್ ಕೊದ್ಯೊಂದುಂಡು. ಎಡ್ಡೆ ಕಮ್ಮೆನ ಬರ್ಪುಂಡು ಅವು ನಂಕ್ ಕೊದ್ದಿನಗ. ನನಲ ಒಂಚೂರು ಕೊದ್ದಿಯಡ್, ಒಂಚೂರು ದಪ್ಪ ಆವಡೊಂದು. ತುಲೆ ಲಾಯ್ಕ್ ಕೊದ್ದಿಯೊಂದುಂಡು ಯಾವು. ಉಂದು ಒಂಚೂರು ಕಮ್ಮಿಲ ಆತುಂಡು, ದಪ್ಪಲ ಆತುಂಡು. ಇತ್ತೆ ಯಾನ್ ಸ್ಟವ್ನು ಬಂದ್ ಮಂತುದು ದೇನ್ ಒಂಚೂರು ಮೆಲ್ ಒಂದು ಚೌಲಿ ಐರೆ ಬುಡ್ಕ. ಈ ಕಷಾಯ ಒಂತೆ ಬೆಚ್ಚ ಇಪ್ಪುನಗನೆ ನೇನೊಂಚೂರು ಅರಿತೊನ್ಗ. ತುಲೆ, ಲಾಯಿಕದ ಎಡೆ ಮುಂಚಿದ ಕಷಾಯ ರೆಡಿ ಆತಂಡ. ನಮ್ಮ ಮಲ್ಲಕುಲಾಂಡ ಒರ ಪರ್ನಾಗ ಇಂದು ಇತ್ತೆ ಯಾನು ರಡ್ ಒಂಜರೆ ಗ್ಲಾಸ್ ದೀತಿನ, ಒಂಜಿ ಗ್ಲಾಸ್ ಮುಟ್ಟ ಆತಂಡ. ನೇನು ಮಲ್ಲಕುಲಾಂಡ ನಮ್ಮ ರಡ್ಡು ಸರ್ತಿ ಪರೋಲಿ, ಅರ್ಧ ಅರ್ಧ ಗ್ಲಾಸ್. ಜೋಕ್ಲಿಗಾಂಡ ನೆತ್ತ ಕಾಲ್ ಗ್ಲಾಸ್ ದಾತ್ ಕೊರೋಲಿ. ಪಂಡ ಒಂಜಿ 5 ವರ್ಷದ ಮಲ್ ಮಿತ್ತದ ಜೋಕ್ಲಿಗ್, ಮಸ್ತೆಲ್ಲಿ ಜೋಕ್ಲಿಗ್ ಈತ್ ಕಷಾಯ ಬೊಡ್ಚಿ. ಅಕ್ಲಿಗೆ ಒಂಚೂರು ತೊಡ್ಡೆನೇ ಇಲ್ಲ ಬುಕ ಈ ಎಡೆ ಮುಂಚಿದ ಪೊಡಿನ ನಕ್ಕಂಡಲ ಆಪುಂಡು. ಒಂಜಿ ಚಮಚದಾತ್ ತೊಡ್ಡೆನೇ ಇಲ್ಲ ಚೂರು ಎಡೆ ಮುಂಚಿ ಪಾಡ್ದು ನಕ್ಕಂಡಲ ಅಕ್ಲ ಶೀತ ಕಮ್ಮಿ ಆಪುಂಡು. ಕಷಾಯ 5 ವರ್ಷದ ಜೋಕ್ಲಿದ ಮಿತ್ತು ಕೊರೋಲಿ, ದಾಲ ತೊಂದರೆ ಇಜ್ಜಿ. ಅಂಡ ಒಂಜಿ ಕಾಲ್ ಲೋಟದಾತ್ ಕೊರ್ಲೆ, ಜಾಸ್ತಿ ಬೊಡ್ಚಿ. ಮಲ್ಲಕ್ಲಂಡ ಒರ ಪರ್ನಾಗ ಅರ್ಧ ಲೋಟದಾತ್ ಪರೋಲಿ. ದಿನಕ್ಕೆ ರಡ್ಡ್ ಸರ್ತಿ ಪಂಡುಂಡತೆ ದೊಂಡೆ ಮಸ್ತ್ ಪಂಡ ಮಸ್ತ್ ಕ್ಲಿಯರ್ ಆಪುಂಡು. ಬೊಕ್ಕ ಶೀತ ಕಮ್ಮಿ ಆಪುಂಡು, ತೆಮ್ಮ ಕಮ್ಮಿ ಆಪುಂಡು, ನಮ್ಮ ಕಫ ಕಟ್ಟದಿಪ್ಪುಂಡತೆ ಎದೆಟ್ ಅವು ಕಮ್ಮಿ ಆಪುಂಡು. ಬಾರಿ ನಂಕ್ ಪಂಡ ಒಂಥರ ರಿಲೀಫ್ ಕೊರ್ಪುಂಡು. ದಂಬು ಕಟ್ಟಿಲೆಕ್ಕ ಪೂರ ಆವೊಂದು ಇಪ್ಪುಂಡು, ಅಪಗ ಮಸ್ತ್ ರಿಲೀಫ್ ಕೊರ್ಪುಂಡು. ನಮ್ಮ ಬೊಕ್ಕ ಒಂದು ಸ್ವರಲ್ ಅಂಚನೆ ಮಸ್ತ್ ಕ್ಲಿಯರ್ ಆಪುಂಡು. ನಿಕುಲು ಮಸ್ತ್ ಕಡಕ್ ಮಂತಿತ್ತಂಡ ಒಂಚೂರು ಕಮ್ಮಿ ಪರ್ಲೆ, ಒಂಚೂರು ಲೈಟ್ ಮಂತಿತ್ತಂಡ ಜಾಸ್ತಿ ಇಲ್ಲ ಪರೋಲಿ, ತೊಂದರೆ ಇಜ್ಜಿ. ನಿಕ್ಲಿಗೆ ಒಂಜಿ ಅಂದಾಜು ಉಪ್ಪುಂಡತೆ, ಅಂಚ ಪರ್ಲೆ. ಈತೆ ಪಿರೊಂಜೆಂಚಿನ ಪಂಡ ನೆಕ್ಕ್ ಬೋರ್ತುನ ಬೊಳ್ಳುಳ್ಳಿ, ಶುಂಠಿ ಬೊಕ್ಕ ಇಂದು ನಮ್ಮ ನೀರುಳ್ಳಿಲ ಪಾಡೊಡು ಇಜ್ಜಿ. ಖಾಲಿ ಎಡ್ಡೆ ಮುಂಚಿದ ಪೊಡಿಲ ಬೆಲ್ಲಲ ಪಾಡ್ದು ಕೊದಿಪದಲ ಪರೋಲಿ, ಅಂಚಲ ಪರೋಲಿ, ತೊಂದರೆ ಇಜ್ಜಿ, ದಾಲ ತೊಂದರೆ ಇಜ್ಜಿ. ಅಂಡ ಒಂಜಿ ಬೆಚ್ಚ ಬೆಚ್ಚ ಇಪ್ಪುನಗನೆ ಪರ್ಲೆ. ಚೌಳಿ ಆಯಿ ಬೊಕ್ಕತ್, ಬೆಚ್ಚ ಬೆಚ್ಚ ಒಂಚೂರು ಇಪ್ಪುನಗನೆ ಪರಂಡ, ನಮ್ಮ ಚಾ ಪರ್ಲೆಕ ಪರಂಡ ದೊಂಡೆ ಮಸ್ತ್ ಕ್ಲಿಯರ್ ಆಪುಂಡು. ಬಾರಿ ಬೇಗ ನಮ್ಮ ಶೀತಲ ಕಮ್ಮಿ ಆಪುಂಡು. ಆತೆ. ಎನ್ನ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ. ಅಂಚನೆ ನಿಕ್ಲು ಮಾತ್ರ ತೂಪಿನತ್, ಇತ್ತೆ ಮಸ್ತ್ ಚಳಿತ ಟೈಮ್ ಅದ, ಮಸ್ತ್ ಜನಕ್ಕೆ ಶೀತ ಅವು ಇಂದು ಪೂರ ಉಂಡು. ಬಾಕಿದಕ್ಲೆಗ್ಲ ಶೇರ್ ಮನ್ಪುಲೆ, ದಯಪಂಡ ಅಕ್ಲೆಗ್ಲ ಹೆಲ್ಪ್ ಆಪುಂಡು. ಎನ್ನ ಅಮ್ಮ ಬೊಕ್ಕ ದೊಡ್ಡನಕ್ಲು ದುಂಬು ಮಂತೊಂದಿತ್ತಿನ ಕಷಾಯ ಎಂದು ನಿಕ್ಲೆಗ್ಲ ಸುಮಾರು ಜನಕ್ಕೆ ಗೊತ್ತಿಪ್ಪು. ಅತ ನಿಕ್ಲು ಬೇತೆ ತರಟೆ ಮನ್ಪುಂಡ ಐನ್ಲ ಇಂಕೊಂಚಿ ಕಮೆಂಟ್ ಮಂತದ ಪಲ್ನಿ, ದಯಪಂಡ ನೆಕ್ಸ್ಟ್ ಟೈಮ್ ಐನ್ಲ ವಿಡಿಯೋ ಮಂತ್ ಪಾಡ್ರೆ ಹೆಲ್ಪ್ ಆಪುಂಡು. ವಿಡಿಯೋ ತೂಯಿನಿಕ್ thanks ಮಾತೆರೆಗ್ಲ. ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪಲೆ.